ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನಿ ಎನ್ನ ಮೆಗ್ದಿನಿಲ್ಲಡ್ ಒಂಜಿ ಫ್ಲವರ್ ಆತುಂಡು ಎಲ್ಲೋ ಕಲರ್ದ. ಎಲ್ಲೋ ಕಲರ್ ಐಟ್ ಸೈಡ್ ಲೈಟ್ ಪಿಂಕ್ ಶೇಡಿಂಗ್ ಉಂಡು. ಬಾರಿ ಶೋಕುಂಡು. ಅಲ್ ಓಲ ಜಾತ್ರೆಡ್ದ್ ಕಂದಿನ್ಗೆ ಮಸ್ತ್ ಮುಗ್ಗುಂಡು ನನ ಅರಳೊಡವು. ಜೋಕುಲು ಚಾ ತಿಂಡಿ ಆದ್ ಒಂಜಿ ವಾಕಿಂಗ್ ಪೋತೆರ್ ರೋಡುಡು. ಕಾಂಡೆತ ತಿಂಡಿ ಆಂಡ್ ಅಕ್ಲೆನ, ಇಡ್ಲಿ ತಿಂದೆರ್. ಇತ್ತೆ ಅಕ್ಲೆನ ಐಸ್ ಕ್ರೀಮ್ ಪಾರ್ಟಿ. ಒಡೆ ಬಾವೆ ಐಸ್ ಕ್ರೀಮ್ ಪೂರ ಕಂದೆರ್ ಜೋಕುಲು ಉಲ್ಲೆರ್ ಪಂದ್. ಇಂಚ ಐಸ್ ಕ್ರೀಮ್ ಇತ್ತುಂಡು ಫ್ರಿಡ್ಜ್ ಡೈಕ್. ದೀಕ್ಷಾ ಬಂಡಲ್ ಮುಗಿಪುಲೆ ತಿನ್ಲೆ ಇಂದ್. ಎಂಕುಲು ಮಧ್ಯಾಹ್ನ ಬೊಕ್ಕ ನನ ದಿವ್ಯಕ್ಕನಡೆ ಪೋಪುಂಡು. ಅಂಚ ಇತ್ತೆ ಮೊಕ್ಲ ಐಸ್ ಕ್ರೀಮ್ ಪಾರ್ಟಿ ಆವೊಂದುಂಡು. ಮೇರ್ಚುಲೆ ಐಸ್ ಕ್ರೀಮ್ ಬರೋಂದಿಜ್ಜಿ, ರೆಡಿ ಆತೇರು ಊರು ತುಂಬು. ಮುಂಜಿ ಮುಂಜಿ ಪೀಸೆ. ಕೋರಿದ ಕಜಿಪ್ ಮಧ್ಯಾಹ್ನ. Ice cream party. Ice cream party. ನಮ್ಮ ಮಮ್ಮಿ ಜ್ಯೂಸ್ ಚಿನ್ನ ಅಲ್ಪ ಕುಲ್ಲುಕ ಬಲ್ಲ ನೆಟ್ ಚಡವೇ ರುಚಿ ಉಳ್ಳಲ್ಲ ಪಿದಂಡಿ ಮುನ್ನಂತೀಯಾರೆ. ಗಾಯ್ಸ್, ಎಂಕ್ಲ ಬಿಲ್ಲುಂತುಲೆ ಗಾಯ್ಸ್. ಕಣ್ಣು ತುಲೆ ಗಾಯ್ಸ್ ಬಿಲ್ಲುನ. ಉಗುರ್ ಪೂರ ರೆಡಿ ಮಂತ ದೀತಾಲ್ ಅಟ್ಯಾಕ್. ಇದೆ ಬತ್ತಾಳೆ. ಓ ಏಳು. ವರ್ಷ ಬೊಡ್ಚಿ ಮಗ ಅಲ್ಲಿ ಪೋಡಿಗೆ ಬೇಡವಾ ಅಣ್ಣ? ಅಣ್ಣ ಬೇಡ, ಬಂಜಿ ಪುಳ್ಳುಂಟು. ಸೋಕೇಸರ್ ಮಾತ ಓಲ್ಡ್ ಫೋಟೋಸ್ ಇತ್ತಂಡು. ಅವೆನ್ ಮಾತ ಜೋಕುಲು ತೂವೊಂದು ಮುಲ್ಪ ಒಂತೆ ಟೈಮ್ ಪಾಸ್ ಮಂತುದು ನನ ಎಂಕುಲು ಮುಲ್ಪ ಪಿದಾಡುನು. ಯಾನ್ ದುಂಬು ಎಲ್ಯಪ್ಪುನ ಬಂದಾಗ ಈ ಬಿಲ್ಡಿಂಗ್ ಉಂಡತೆ, ಈ ಜಾಗ ಖಾಲಿ ಇತ್ತಂಡು. ಉಂದು ಉಂದು ಕಟ್ಟೆ ದುಂಬುರ್ದು ಇಂಚಲ ಉಂಡು. ಯಾನ್ ಅಲ್ಪ ಕುಲೋಂದಿತ್ತೆ ಈ ಕಟ್ಟೆಡ್. ಈ ಕಟ್ಟೆಡ್ ಉಂದು ಇಂಚಿನ ಕಟ್ಟೆ ದುಂಬುಡ್ ತುಂಬೆ ಉಂಡು. ಉಂದು ಸೆಲೂನು. ಅಲ್ಪ ಕುಲೋಂದು ವರ್ಷಲಕ ಇಪ್ಪುನ ಪೂರ ರೋಡುಗು ಇಂಚ ಗಾಡಿ ಪೋಪುನ ತೂಪಾತೆ ನಮ್ಮ ಜೋಕುಲು ಕುಲೊಂದು. ಬೊಕ ದಸರಾದಪ ಕುಲೊಂದು ವೇಷ ತೂಪುನು. ಆ ಕಟ್ಟೆ ತೂನ ನೆನಪಾಂಡ್. ಇತ್ತೆ ಎಂಕ್ಲ ಜೋಕುಲು ಕುಲ್ಲೊಂದುಲ್ಲೆರ್ ಆ ಕಟ್ಟೆಡ್. ಎಂಕುಲು ಅಲ್ತುರ್ದು ಇಡೆ ಬತ್ತುದು ಮುಲ್ತುರ್ದು ವನಸ್ ಆದಿತ್ತೆ ದಿವ್ಯಕ್ಕನಡೆ ಪಿದಾಡುನು. ದೀಕ್ಷಾ, ಬಾಯ್ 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 ದೀಕ್ಷಾ. ಬಾಯ್ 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 ಬಾಯ್. ಬಾಯ್ ಬಾಯ್. ಓಲಲ್ ದೀಕ್ಷಾ? ಅವ್ ನಾನು ಕತ್ತೊಂಡಿದ್ದೆ. ಉಂದೊಂಜಿ ಅಂಬಡೆದ ಮರ, ಫುಲ್ ಅಂಬಡೆ ಆತುಂಡು. ಆಂಡ ಕೊಯ್ಯರೆ ಇಪ್ಪುಜಿ, ಮಲ್ಲ ಮರ. ಕೊಯ್ಯರೆ ಇಪ್ಪೊಂದಿಜ್ಜಿ ಮಾತೆರೆಗ್ಲ ಕಂಡಿತ್ತುಂಡು ಅಂಬಡೆ ಆಂಡ ಏರೆಗ್ಲ ಕೊಯ್ಯರೆ ಆಯ್ಜಿ. ಇಲ್ಲಿ ಗೇಟ್ ಹಾಕಿದ್ದಾರೆ. ಅದೇ ಅರ್ಜೆಂಟಿನ ಪೋಲಿ ಬನ್ನೋಡೆ ಅರ್ಜೆಂಟ್. ಬತ್ತನ ಆಮೇಲೆ. ಇಂಜಿನ್ ತಿಕ್ಕಾದ ಬತ್ತೀನಿ. ಟ್ರ್ಯಾಕ್ ಲಾತ್ ಬೊಕ್ಕ ಚೇಂಜ್ ಆಂಡ. ಟ್ರ್ಯಾಕ್ ಅತ್ತೆ, ಇಂಜಿನ್ ಮಾತ್ರ. ದಿವ್ಯಕ್ಕನಡೆ ಬತ್ತಿ ಬೊಕ್ಕ ಜೋಕುಲು ಅಶ್ವಿನ್ ಒಟ್ಟಿಗೆ ಬೀಚಿಗೆ ಪೋಯೆರ್ ಒಂಜಿ ರೌಂಡ್ ಹಾಕುದು ಬರ್ಕಂದ್. ಅಶ್ವಿನ್ ಎಂಕ್ಲೆಲ ಮಸ್ತ್ ನಂಜಿ, ಎಂಕ್ ಪೂರ ಸುಸ್ತಾದಿತ್ತುಂಡು. ಏರೆಗ್ಲ ಬೀಚಿಗೆ ಪೋಪಿನ ಮೂಡಿತ್ತುಜಿ. ಇಂಚ ಜೋಕುಲೆನ್ ಲೆತ್ತೊಂದು ಆಯೆ ಒರಿಯೆ ಪೋಯೆ. ಬೀಚ್. ಈ ಸೈಡ್ ಪೋಯಿ ಅಶ್ವಿನ. ವರ್ಷ ಆಯ್ ಸೊಂಟದೊಂದು ಹೆಚ್ಚಿ. ಗೊಬ್ಬೆ ಪಾಡು ಅಶ್ವಿನ ಬೀಚ್. साहिबा नींदे वींदे आए ना, रातें काटी जाए ना, तेरा ही ख्याल दिन रात आता है। ಚಪ್ಪಲ್ ತೂಲೆ ಅವು ಚಾರ ಉಂಟು. ಅಶ್ವಿನಣ್ಣ, ಅಶ್ವಿನಣ್ಣ, ಅಶ್ವಿನಣ್ಣ. ಸನ್ಸೆಟ್ ಆವೊಂದುಂಡು ಗೈಸ್, ಬ್ಯೂಟಿಫುಲ್ ವ್ಯೂ. ರೊಟ್ಟೆ ಮನ್ಪೋದು. ಗಾಯ್ಸ್, ಮೊನ್ಲ ಕುತಂತ್ರಿ ಬುದ್ಧಿ ತೂಲೆ ಗಾಯ್ಸ್. ನಾನೆಲ್ಲ ವರ್ಷ ಲೈಟ್ ತೊಂದೇರು ರಡ್ಡು ಜನ ಎಲ್ಲ. ಅಕ್ಕ ಚಿಪ್ಪುತ್ತಲಾಗೆ. ಅಂಕಿತ ಅಕ್ಕ ಇಂಗ್ಲೇನು ತೂ ಒಂದಿಲ್ಲ ರಾಹುಲ್ ನಾನೊಂದು ಉಂಟು ಸ್ಮಶಾನದವರು. ಸನ್ಸೆಟ್ ಆವೊಂದುಂಡು. ಎರಡು ತಿಂತಾರೆ ಅವ್ನು ಪೊಲೀಸ್ನ ಕೈ. ದಾಯ್ಗ್? ಅಕ್ಲೇನು ಎರಡು ತಿಂತಾರೆ. ಸನ್ಸೆಟ್ ಆವೊಂದುಂಡು. ನೀರು ಚಪ್ಪರ ಬುಟ್ಪುಜೇರ್ ಮುಲ್ಪ ತುಲೆ ಮಾತೆಲ್ಲ ನೆಟೆನೆ ಮಿತ್ತಡೆ ಕುಲ ಒಂದೇರು. ಅಕ್ಕ ಅಲ್ಲೇ ತುಲಾಗೆ ಐಕಲ್ ಏರನ್ನು ಒಂದಿಜ್ಜೆ. ಅಲ ಒಂದು ದಿನನೇ. ಸನ್ಸೆಟ್ ಆವೊಂದುಂಡು. ಕ್ಯಾಮರಾಡ್ ಆತ್ ಎಡ್ಡೆ ತೋಜೊಂದಿಜ್ಜಿ, ಬಟ್ ಸಣ್ಣ ಅಂತೂ ಏತ್ ಪ್ರಿಟಿ ತೋಜೊಂದುಂಡು ಗೊತ್ತುಂಡೆ. ಫಸ್ಟ್ ತುಲೆ ಎಂಜಾಯ್ ಮಂತೊಂದುಲ್ಲೆ ವೀವನ. ಅದು ಪೊಲೀಸ್ ಹೆಚ್ಚಿನ ನಮ್ಮ ಸೀದಾ ಪೋತು ಅತ್ತೆ ಕೊಪ್ಪೆ. ವರ್ಷಕ್ಕೂ ಬೀಚಿಗೆ ಒಂಜಿ ಪೋತುಜಿ ಪನ್ಪಿನ ಎತ್ತುಂಡು ರಜೆಟ್. ಅವ್ಲ ಫುಲ್ ಫೀಲ್ ಆಂಡ್. ಈ ಸರ್ತಿ ಮಸ್ತ್ ಎಂಜಾಯ್ ಮಂತೆ. ಬೀಚಿದ ಒಂಜಿ ಆಸೆ ಇತ್ತುಂಡು, ಬೀಚಿಗ್ಲ ಪೋಯೆರ್. ಎಂಕುಲು ಮೋಮೋಸ್ ಇಂದು ಪಿದಾಡಿಯ. ಮೋಮೋಸ್ ತೂದುಂಡದ ಮೋಮೋಸ್ ವೀಡಿಯೋ ತೆಪ್ಪಾರೆ ನೆನಪಿಜ್ಜೆ ಎಂಕ್. ಕತ್ತಲ ಅನಿತ್ತೆ. ಅವು ಈ ತೆಲ್ಲ ಪ್ಲೇಟ್, ಈತ ತೆಲ್ಲ ಮೋಮೋಸ್ 5 ಇತ್ತನದ, 5 ಇತ್ತನ ಒಂಜಿ ಪ್ಲೇಟ್ 80 ರುಪೀಸ್. ಅವು ವರ್ತ್ it ಅತ್ತ್. 1 ರೂಪಾಯಿದ ಮೋಮೋಸ್. ಎಂಗ್ಲೆಗ್ ಮೋಮೋಸ್ ಶಾಕ್ಡ್ ವೀಡಿಯೋನೇ ಇಜ್ಜಿ ಮೋಮೋಸ್. ಉಂಟು. ಎಂಚಿನ ಎಂಚಿನ ಆವಂದ ಅಶ್ವಿನಣ್ಣ. ದಾಲ ಆಪಿದೆ ದಾಗು. ಬೀಚಿಗೆ ಪೋದು ಬತ್ತದ ಫ್ರೆಶ್ ಅಪ್ ಆದ ಡ್ಯಾನ್ಸ್ ಸ್ಟಾರ್ಟ್ ಆಂಡ್. ಯಾನ್ ಪನ್ಪುನು ಚೂರು ಟೈಮೆಲ್ಲ ವೇಸ್ಟ್ ಮನ್ಪೊಚಿ, ಎಂಜಾಯ್ ಮನ್ಪುಲೆ. ಎಲ್ಲ ಇಲ್ಲಡ್ಕುಲು ಒಂದು ಬೊಕ್ಕ ಒಂದು ಪೂರ ಎನ್ನರೆ ಆಪುಂಡು. ಐಕ್ ಇತ್ತೆ ಟೈಮ್ ತಿಕ್ಕುನೇನು ಪೂರ ಯುಟಿಲೈಸ್ ಮನ್ಪುಲೆ ಇಂದು. ಉಂದು ಎಂಕ್ಲ ಬರಿತಿಲ್ಲದ ಓನರ್ನ ಓನರ್ನ ಇಲ್ಲದ ಬಾಲೆ ಹಾಲ್ ಎಂಕ್ಲೊಟ್ಟಿಗೆ ಮಸ್ತ್ ಎಂಜಾಯ್ ಮನ್ಪುಲೆ. ಅಲ್ಲೇ ಖುಷಿ ಎಂಕುಲು ಪೋಂಡ ಮಸ್ತ್ ಖುಷಿ ಅಲ್ಲೆಗ್. ದಿವ್ಯಕ್ಕನ ಇಲ್ಲಡ್ ಮಸ್ತ್ ಚೇಂಜಸ್ ಆತುಂಡು. ಈ ಸೈಡ್ ಇತ್ತುಂಡು ದೇವೆರ್ನ ಕಾಟೇಜ್ ದಲ್ಪ ಇತ್ತೆ ಈ ಸೈಡ್ ಮಂತುದೆ, ಟಿವಿದ ಸೈಡ್ಗೆ ದೇವೆರ್ನ ಮಂತುದೆರ್. ಫುಲ್ ಚೇಂಜಸ್ ಮಂತುದೆರ್. ಅಕ್ಕ ಅಶ್ವಿನ್ ಬಾವ ಪಿದಯ್ಕುಲು ಪಟಗ ಪಾಡೊಂದುಲ್ಲೆರ್. ಉಮಿಲ್ದ ಕಾಟ ಪಿದಯಿ ಒಂತೆ ಗಾಳಿ ಉಂಡು, ಉಮಿಲ್ದ ಕಾಟ. ಅಂಚನೆ ವನಸ್ ವನಸ್ಗ್ ತಂದೂರು ಪಿದಯ್ಡ್ದ್ ತಂದೂರು ಟಿಕ್ಕ ಕನಪಾದಿತ್ತೆರ್ ಬಾವ, ಚಿಕನ್ ಸಾಂಬಾರ್ ಕನಪಾದಿತ್ತೆರ್, ಇಡ್ಲಿ ಬೊಕ್ಕ ಉಂದು ಮಂತಿನಿ ಇಲ್ಲಡ್ ಎಟ್ಟಿದ. ಅಂಚನೆ ಉಂದು ಗೀ ರೈಸ್ ಉಂದೆಲ್ಲ ಮಂತಿನಿ ಇಲ್ಲಡ್. ಮಾತೆರೆಡ್ದ್ ಫಸ್ಟ್ ಮೇಗ್ ಒನಸ್ ಪಾಡ್ದ್ ಕೊರ್ತೆ. ಮಾತೆರ್ನ ಒನಸ್ ಆದಾಂಡ್ ತಿರ್ತಿತ್ತಿನ ಮಿತ್ತ್ ಬತ್ತ್ ಕುಲ್ಲಿ ಆಂಡಲ ಮೇನ ಒನಸ್ ಆತುಜಿ. ಎಂಕ್ ಮ್ಯಾಂಗೋ ಬೇಕು. ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಪಾರ್ಟಿ ಅವನ ರೆಡ್ ಐಸ್ ಕ್ರೀಮ್. ತೂಪಾಲೆ ತೂಪಾಲೆ ಮಮ್ಮಿ. ಇದೇ ಜನ ಪೂರ ಈತ ಐಸ್ ಕ್ರೀಮ್ ತಿನ್ನಿ ಮೊಕ್ಕುದೆ ರಡ್ಡು ಜನ. ನಿಖಿಲ ಪೂರ ಪೇಪರ್. ಚಾಕ್ಲೇಟ್. ದಿವ್ಯಕ್ಕ ಕನಪಾಯಿನ ಐಸ್ ಕ್ರೀಮು ಅವು ಜಾಸ್ತಿ ಆತನ್ ಕನಪಾದಿನ. ಎಂಕ್ಲು ರಡ್ಡ್ ತಿಂದ ಪಿರಾರ ಫ್ರಿಜ್ ಇತ್ತುಂಡು. ಅವೆಲ್ಲ ಕಂತೆರ್ ಮುಗಿಪ್ಲೆ ಮುಗಿಪ್ಲೆ ಆ ತಿನ್ಪುದೆರ್. ಐಸ್ ಕ್ರೀಮ್ ಪೂರ ಉಲ್ಲರಾತ ಮುಗಿಪ್ಲೆ. ಅಂಚ ಒರಿ ಒರಿಗ್ ನಾಲ್ ನಾಲ್ ಐನ್ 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 ತಿಕ್ಕುಂಡು. ದಾನೆಂದ ತಿಂದನ ಇಜ್ಜಿಂಡ ಇಷ್ಟ ಆಪುಜಿ. ಇನಿ ದಾದನ ಇಷ್ಟ ಆಂಡ ಐಸ್ ಕ್ರೀಮ್ ತಿಂಡ ಅವೆ ಕಾಮಿಡಿ ಮಂತ್ ಮಂತುದು ತೆಲ್ತ ತೆಲ್ತ ಒಂಜಿ ಲೆಕ್ಕ ಆಯೆ ಎಂಕುಲು. ಮೂಜಿನತ್ತ they ಆಮೇಲೆ ಅವಳು ಆಮೇಲೆ ನಿಲ್ಕ ತಿನ್ಪಿರಲೆ ಪಿದ ನಿಲ್ಕ ತಿನ್ಪಿರ ಆಜಿನತ್ತ ಐಸ್ ಕ್ರೀಮ್. ಆಜಿ ಜನ ಈತ ಐಸ್ ಕ್ರೀಮ್ ತಿನ್ನಿ ಇದ ಮೂಲ ಉಂಡು. ಮಾತ್ರ. ಮನ್ಪ್ಲೆ ಒಂಜಿ ಆಕ್ಟಿಂಗ್ ಮನ್ಪ್ಲೆ. ಸೂಪರ್ ಉಲ್ಲಲ್ಲ ಬೀಚ್. ಆ ಉಲ್ಲಲ ಬೀಚ್ ದಾದಾ. ಪೇಪರ್ ಅಲ್ಪ ಒಂಜಿ ಸ್ನೇಕ್. ನಮ್ಮನೆ ಇಲ್ಲಿ ತುಲೆ ಮಾತಾ ಗ್ಯಾಲರಿ ತುಲೆ ಇಲ್ಲಿ ತುಲೆ. ಅರ್ಧವಾಸಿ ಮೀಶೋದ ಪ್ರಾಡಕ್ಟ್ಸ್ ಉಂಡು. మీరు ಫಿಶ್ ಮಂತಂದ್ರೆ ಓ ಫಿಶ್. ಒಂದು ದಿವ್ಯಕ್ಕನ ಗಾರ್ಡನ್. ಎಲ್ಲೆಲ್ಲ ಪ್ಲಾಸ್ಟಿಕ್ದ ಬಕೆಟ್ ಟಬ್ ಎಂಚಿನ ಪೂರ ತಿಕ್ಕುಂಡು. ಅವು ಯಾನರೆ ಪ್ಲ್ಯಾನ್ ಪಂದ್ ಕೊಡ್ತೀನಿ ಇಂಚ ಇಂಚ ನಡ್ಲೆ ಐತ ಕಾರಿತ ರಡ್ಡ್ ಮೂಜಿ ವರ್ಷದ ಇಂಚ ಇಂಚ ನಡ್ಪುಂಡು ದೈಕ್ಲೆನ್ ಕಂತುದು. ಇಲ್ಲಡ್ದಲ ಸುಮಾರು ದೈ ಕಂದೆರ್. ಬೊಕ ಜಾತ್ರೆದಲ್ಪದ ನರ್ಸರಿಡ್ ಮಾತ ಕನಪೆರ್. ಕೋರಿ ಕೊಟ್ಟು ನೆತ್ತ ಬೀಜ ಕೊರಿಯೆರ್ ಎಂಕ್. ಅಂಚನೆ ರಡ್ಡ್ ಮೂಜಿ ದೈಲ ಉಂಡುಗೆ ದೀತೆರ್ ನೀರುಡು ಎಂಕ್ ಕೊನೊವರೆ. ಅಂಚನೆ ತೂಲೆ ನೆಟಲ ದೀತೆರ್ ದಂಡೆಡ್. ನೆಟ್ಲ ಸುಮಾರು ದೈ ಉಂಡು. ಮಿರಾಕಲ್ ಫ್ರೂಟ್ದ ಬಳ್ಳಿಲ ಉಂಡು ನೆಟ್ಟ್. ಅಂಚನೆ ಮಲ್ಲಿಗೆ ಆತುಂಡ್ ಮಲ್ಲಿಗೆ ನಡ್ತೆರ್. ದೊಡ್ಡ ಮಲ್ಲಿಗೆ ಟೈಪ್ ಒಂಥರ ಮೈಸೂರು ಮಲ್ಲಿಗೆ ಟೈಪುದ ಮಲ್ಲ ಮಲ್ಲ ಮೊಗ್ಗು ತೂಲೆ. ಸುಮಾರು ಮೊಗ್ಗು ಇತ್ತುಂಡು. ಬಾಕಿ ದಿನ ಕೊಂತುವೆರ್ ದೇವೆರೆಗ್ ದೀಯರೆ. ಇತ್ತೆ ಎಂಕುಲು ಉಲ್ಲತೆ ಬಿಸಿ ಉಲ್ಲೆರ್ ನೆನ್ಪಿಜ್ಜಿ ತೋಜೊಡು. ಇಜ್ಜಿಂಡ ಕೊಂದು ದೇವೆರೆಗ್ ದೀತುವೆರ್. ಇಂಚ ಒಂಜಿ ಒಂಜಿ ಪಾಟ್ ಇತ್ತುಂಡಲ ನಮಕ್ ದೇವೆರೆಗ್ ಒಂಜಿ ಪೂ ತಪ್ಪುಜಿ ತೂಲೆ. ಏರೆಗ್ಲ ಅಂಚನೆ ಸ್ಥಳತ ಅಭಾವ ಇತ್ತಿನಕುಲು ಇಂಚ ಎಲ್ಲೆಲ್ಯ ಚಟ್ಟಿಡ್ ಪ್ಲಾಸ್ಟಿಕ್ ಬಕೆಟ್ ಒಯಿಟ್ಲ ಒಂಜಿ ನಡೊಲಿ. ನಮ ರೈಸ್ ಕನಪತೆ ರೈಸ್ ಬ್ಯಾಗ್ ಅವ್ಲ ವೇಸ್ಟ್ ಆದಿಪ್ಪುಂಡು ಐಟ್ಲ ನಡೊಲಿ. ಬಲೆ ನಮ ನನ ತಿರ್ತ್ ಪೋಕ. ನನ ಮಧ್ಯಾಹ್ನದ ವನಸ್ ಆದ್ ಪಿದಡ್ಂಡ ಎಂಕುಲು ಕಾಣೆನೆ ಪಿದಡ್ನಕುಲು ಬುಡ್ಜೆರ್ ಅಕ್ಕ. ಬೇಗ ಒಂಜಿ ನಿದ್ರೆ ಬತ್ತಿತ್ತುಂಡು. ಜೋಕ್ಲೆಡ ಮಸಾಜ್ ಮನ್ಪರೆ ಪಂದ್ ಜೈದೆ. ಜೋಕುಲು ಮಸಾಜ್ ದೊಟ್ಟಿಗೆ ಮೇಕಪ್ ಮಂತ್ ದೀತೆರ್. ಆ ಜಾಲಿ ಮೊಕ್ಲೆಗ್ ಮ್ಯಾಗ ಮೇಕಪ್ ಮನ್ಪರೆ ಆಯೆಗ್ ಗೊತ್ತೇ ಇಜ್ಜಿ ಮೊಕ್ಲು ಮೇಕಪ್ ಮಂದಿನ. ವೈಟ್ ಬ್ಯೂಟಿ ಕೂಡ ವಚ್ಚನೆಂಚಿನೆ ವಚ್ಚಾರೆ ಮದ ದಾಲೇಜ್. ಸೆಲ್ಫಿ ಬಾಯ್ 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 ಪುಷ್ಪಾಂಜಲಿ ಬಾಯ್ ಪುಷ್ಪಾಂಜಲಿ ಬಾಯ್ ಬಾಯ್ ಮುನ್ಯಕ್ಕ. ಯಾವ ದಾರೆ ಬರ್ತನೆ ನೀಗಳು ನನ್ನ ಫೇಸ್. ಮುನ್ಯಕ್ಕ ಓ ಮುನಿಯಕ್ಕ. ಬಾಯ್ ದಿವ್ಯಕ್ಕ. ಮುನಿಯಕ್ಕನಕುಲು ತೊಕ್ಕೊಟ್ಟುಡು ಜತ್ತೆರ್. ಅಕ್ಲೆ ಡೈರೆಕ್ಟ್ ಬಸ್ ತಿಕ್ಕುಂಡು ಹೊಸಂಗಡಿದ. ನನ ಎಂಕುಲು ಕೈಕಂಬ ಮುಟ್ಟೆ ಮೇನ ರಿಕ್ಷಾಡ್ ಪೋಪ. ಕೈಕಂಬಗೆ ಎನ್ನ ಹಸ್ಬೆಂಡ್ ಕಾರ್ ಪತೊಂದು ಬರ್ಪೆ ಪಂಡೆರ್. ಬೇಜಾರ್ ಬೇಜಾರ್ ಜೋಕುಲು ಚಪ್ಪೆ ಆತೆರ್ ರಡ್ಡಲ. ಕೋಡೆ ಮುರಣಿ ಜಾಲಿ ಮಂತ್ ಮಂತುದು ಮನಿಪುಜೆರ್. ವರ್ಷ ಡಲ್ಲಾದೆ ವರ್ಷಕ್ ಟೆನ್ಷನ್ ಸ್ಕೂಲ್ ಸ್ಟಾರ್ಟ್ ಆಂಡ್ ಪಂದ್. ದಿವ್ಯಕ್ಕನಲ್ತೆ ದೈಕಂತ ಇತ್ತೆ ಎಂಕ್ ಕಂದು ದೀತಿನಿಗೆ ನೇಬರ್ನ ನೇಬರ್ನಲ್ಪಡ್ದು ಕೋರಿ ಕೊಟ್ಟುದ ಲಾಯ್ಕದ ಕಲ್ಲರಿಗೆ ನೀರಿಡು ದೀದಿತ್ತೇರು ಕಂತದ್ದು. ಇತ್ತೆ ದೊಂಬುದ ಪೆಟ್ಟು ಗಡಿಗೆ ಬಾಡ್ದುಂಡು. నేను ಇತ್ತಿನೊಂಜಿ ಪಾಟ್ಗ್ ನಡ್ಪೆ. ಪಾಟ್ ರೆಡಿ ಉಂಡು ಮಣ್ಣು ಪಾಡ್ದು. ಓ ಅಲ್ಪ ಯಾನ್ ಮುರಣಿ ಸೀಡ್ ಮಾತ ಪಾಡ್ದಿತ್ತೆ, ಆ ತರೆ ಇಟ್ಟು ತೋಜುಂಡು. ಆ ಪಾಟುಡು ಸೀಡ್ ಒಂಜಿಲ ಆತಿನೆಜ್ಜಿ ಪಂಡೆ ಮೀಶೋದ ಕನಪದಿನ ನೆತ್ತ ನೆತ್ತ ಈ ಸೀಡ್ ಪಾಡ್ದಿತ್ತೆ, ಐಟ್ ಆತಿನೆಜ್ಜಿ. ಅಂಚ ಪಾಟ್ ಖಾಲಿ ಉಂಡು. ಆ ಪಾಟ್ಗ್ ಉಂದೆನ್ ನಡ್ಕ. ಉಂದು ಪೊಸ ಫ್ಲವರ್ ಆತುಂಡು. ಈ ಸಿಟೌಟ್ ಒಂಜಿ ದೈ ನಡ್ದಿತ್ತತೆ ಐತ. ಒಂದು ಸಿಂಗಲ್ ಲೇಯರ್ದ ಅಲ್ಪ ಉಂಡು, ಉಂದು ಡಬಲ್ ಲೇಯರ್ದ ಮುಲ್ಪ ಉಂಡು. ಯಾನ್ ದೂರಲ್ಲ ಪೋಯೆಡ ಬತ್ತದೋರ ಎಂಕ್ ದೈಕ್ಲೆನ್ ಮಾತ ತೂಯರೆ ಉಂಡು. ದಾದ ಆತುಂಡು, ದಾದ ಪೊಸತ್ ಆತುಂಡ ಪಂದ್ ಅಲ್ಪ ತೂಯರ್ ಪೋಲ ಪೊಸತ್ ಆತುಜಿ. ಓಕೆ ಫ್ರೆಂಡ್ಸ್, ಇನಿತ ಈ ವ್ಲಾಗ್ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ.